ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲಾ. ಎಂಚೊಲ್ಲರ್ ಮಾತೆರ್ಲಾ? ಮಾತೆರೆಗ್ಲ ಸುರುಕ್ಕಾದ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ಎಂಕ್ಲೆಗಿನಿ ಆಫೀಸ್ಗೆ ಕಲರ್ ಡ್ರೆಸ್ ಪಾಡ್ರೆ, ವೈಟ್ ವೈಟ್ ಪಾಡ್ರೆ. ಅತ್ತನ ಉಲ ಕಲರ್ ಪಾಡೊಲಿ, ಬಟ್ ಒಂಜಿ ಥೀಮ್ ಮಂದಿರ್ ವೈಟ್ ಅಂದ್. ಸೊ ಅಂಚ ಅದು ಏನು ವೈಟ್ ಕಲರ್ ಪಾಡ್ದೆ. ಫುಲ್ ವೈಟ್ ಅತ್ತು, ಒಂಚೂರು ಫ್ಲವರ್ ಉಂಡು. ಅಂದೆ ಮೂಲೆನ್ನ ಅಮ್ಮೇರುಲ್ಲೇರು ಉಂತೊಂದೇರು ಬೆಚ್ಚೋಡು. Mummy, happy happy Independence Day. Happy Independence Day. ಹಾಂ, ಮಮ್ಮಿಗ್ಲ ಲೇಟ್ ಆಂಡ್. ಲೇಟ್ ಆತಿಜಿ. ಲೇಟ್ ಆಜ್ಜಾ? ಯಾರನ್ನ ಯಾರು ಏಪಲ್ಲ ಅರ್ಜೆಂಟ್ ಉಪ್ಪು, ಲೇಟ್ ಆಪುಜಿ. ಮುಗಲ್ ಮುಗಲ್ ಉಂಡಿತ್ತೆ. ಬರ್ಸ ಬರುವೆ ಮಮ್ಮಿ. ಹ್ಞೂ, ಪೋಲಿಯಾ ಕೋಡೆ ಲೈಟ್ ಕಂಬ ದೇತುಪ್ಪೇರ. ಲೈಟ್ ಕಂಬ ಪೂರ ಬೂರ್ದಿತ್ತನ್. ಕೋಡೆ ಉಂಡತೆ, ಮೂಜಿ ಕಂಬ ಬೂರ್ದಿತ್ತನ್ ಮಂಜಲ್ ಪಾದೆ ಪೋನಾಗ. ಸೊ ಪಂಡ ಪೂ ಪೋಯ್ದೆ. ಓಕೆ ಗೈಸ್, ಆಫೀಸ್ಡ್ ಇನಿ ಡೆಕೋರೇಷನ್ ಪೂರ ಮಲ್ತ್ ಉಪ್ಪೇರು. ತೂಕ ಪೋಯಿ ನಮ್ಮ ಎಂಚ ಉಂಡು. ಓಕೆ, ಹಾಸ್ಪಿಟಲ್ ಡೆಕೋರೇಷನ್ ತೂಲಿ. ಗೈಸ್, ಪಾಪ ಮೊಕ್ಲೆ ದಾಲ ಇಜ್ಜಿ, ಇಂಡಿಪೆಂಡೆನ್ಸ್ ಡೇ ಇಜ್ಜಿ. ಓಲ್ ಪಾಡ್ದಾರ? ಪಾಡ್ದಾರಾ? ಏರಿ ಪಾಡ್ದೀನಿ ಸೆಕ್ಕಂದೆ ಪಾಪ. ನೈಟ್ ಡ್ಯೂಟಿದ. ಓ ಅರಿಣಿ, ಪಾಪ ಪೇರ್ ಬೈದಂಡಿಯಾ? ಏ ಕುಲ್ದಿಂಚು ಚಕ್ಕರ್ ಪಡ್ದು ಕುಲ್ದಾಳೆ. ಅಂಚನೆ ಪಾಡು ಅರಿಣಿ. ಪಾಪ ಪೊನ್ನಾಗ ಬಿಸಿ ಬಿಸಿ ಬಿಸಿ. ಡೆಕೋರೇಷನ್ ಶೋಕ್ ಆದನದ. ನಿಕ್ಲೆಗ್ ಸಾಂಗ್ ಏನೊಂದುಂಡೆ. ಅಲ್ಲ ಬತ್ತು ತಿರುಪಿರಪ್ಪಗೆ. ಗೈಸ್, ನಿಕ್ಲೆಗ್ ಸಾಂಗ್ ಕೇನೊಂದುಂಡು ಎನ್ನು ಏನು ಕೇನೊಂದುಂಡು. ಏಪಲ ಪೂಜಿ ನಿನಿ ಮಾತ್ರ ಇಂಡಿಪೆಂಡೆನ್ಸ್ ಡೇ. ಏಪಲ್ ಸಾಂಗ್ ಪೂಜಿ ದೇವೇರ್. ಹ್ಞೂ, ಏಪಲ್ ದೇವೇರ್. ದಾದ ಒಂಜಿ ಇಂಡಿಪೆಂಡೆನ್ಸ್ ಡೇ ತಿಕ್ಕದು ಹಾಯ್ಕೊಂದಿದೆ. ಅರಿಣಿನ last night. Last last week ನನ್ನ ತಿಕ್ಕು ನನ್ನ ನೆಕ್ಸ್ಟ್. ನೆಕ್ಸ್ಟ್ ತಿಕ್ಕುಡ. ಲಾಸ್ಟ್ ನೈಟ್ ಅರಿಣಿನ. ನನ್ನ ಹರಿಣಿಗೆ ನೈಟ್ ಡ್ಯೂಟಿ ಜಿ ಅತ ಚಾನ್ಸ್ ಪ್ರಮೋಷನ್ ಆಂಡಲಿ ಅತ. Manager post next. Okay, and ಎಂಕ್ಲ ಡೆಕೋರೇಷನ್ ಪೂರ ತೂಯರತೆ. ಶೋಕ್ ಆತಿನ ಡೆಕೋರೇಷನ್. ರಂಗೋಲಿ ತುಲೆ ಶೋಕ್. ರಂಗೋಲಿ ದುಷ್ಪದ ಹರಿಣಿ ಪಾಡ್ ನಂದು ಒರ್ತೆ ಪಾಡ್ದಿನ. ರೋಯಿನಕ್ಕ. ರೋಯಿನಕ್ಕ. ಇತ್ತೆ ಪಂಡ. ಅತ್ತೆ ಪಣ್ಣಿ. ಮಾತೆರ್ಲ ಸೇರ್ದು ಪಾಡ್ದಿನಿಗೆ. ತೂಕ ಏನ ರಂಗೋಲಿ ದಡೆ ಪೋಪೆ ಕೊಡು. ಪ್ರೀಡ, thank you. ಪಾಪ, ಎಂಕ್ಲ ವೀಡಿಯೋ ಮಲ್ತಿನ ಪೊಣ್ಣಲ್ಲ ತೋಷ್ಪಾಗ. ಸಾಕು ತೋರಿಸಿ. ನನೊಂಜಿ ನನೊಂಜಿ ಲಾಗ್ ತಿಕ್ಕುವ. ನಾನೊಂಜಿ ಲಾಗ್ ತಿಕ್ಕುವ. ಅವು ಬೇತಿರಿ. ಬೇತೇನೆ ಸರ್ಪ್ರೈಸ್ ಅದು. ಅರೆ, ನೀನ್ ತೂಡ ತಲೆ ತಿರ್ಗೋಡು ಅಂಚಿಂದ ವ್ಲಾಗ್ ಅತೆ. ಅಂದ್. ಯವ್ವ. ಎನ್ನೋಡು ಶ್ಯಾ ಮಕ್ಕಳು ಪೋಯಿರತ. ಓಡೆ ಪೋಯರತ ಹಾಗೆ ಆಲ್ ಕಡೆ ಯಾನ ತಾಲೊಡ್ತಿ. ರಂಗೋಲಿ ಶೋಕಾತನತೆ. ರಂಗೋಲಿ ಶೋಕಾತನದ. ಯಾನೆ ಕೋಡ ರಾತ್ರಿ ಪಾಡ್ನಿ ದಾದಾ ನಯ್ಯ. ಯಾನೆ ಬಾರ್ದಿನ ಕೋಡ ರಾತ್ರಿ ದಾದಾ. ಹ್ಮ್, ತಿನ್ನು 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 ಮಗ ತಿನ್ನು. ಅಂಚನೆ ಪಾಡುವೆ. Brother, hi one play, hi one play. Happy Independence Day. 3 ಗಂಟೆ ರಾತ್ರಿ ಹೊತ್ತಲ್ಲಿ ಪ್ಲೇಟ್ ಹಾಕುವಾಗ ಬರ್ತಾ ಇತ್ತು ನೈಟಲ್ಲಿ. Happy independence day. ಕೇಸರಿ ಬಿಳಿ ಹಸಿರು ಮ್ಯಾಚಿಂಗ್ ಮ್ಯಾಚಿಂಗ್. ವಾವ್ ಗೈಸ್, ಮುಲ್ಪ ಉರ್ಮಿಳಕ್ಕ ಉಲ್ಲೇರ್. Hi, happy Independence Day. Happy Independence, thank you. Night duty ಅರೆಗ್? ಹತ್ತು ಡೇ ಬೇಗ. ಬೇನ ಬತ್ತಿನ ಇರು. ಅಂಚ ಪಾಪ ಮಕ್ಳೆ ಪೂರ ಯೂನಿಫಾರ್ಮ್ ಕಲರ್ ಡ್ರೆಸ್ ಪಾಡ ಮೈಜಾರ. ಇಜ್ಜೆ, ಕಲರ್ ಡ್ರೆಸ್ ಇಜ್ಜೆ, ಯೂನಿಫಾರ್ಮೇ ಪಾಡ್ರೆ. ಅತ್ತಿ ಬಡ ಮೈದಾರ ಬಂದಾಗ. ಕಲರ್ ಡ್ರೆಸ್ ಪಾಡುದು ಮಾತ್ರ ಇಂಚಿನತ್ತು ಎಂಕ್ಲ ಎಂಕ್ಲ ಮಾಮೂಲಿ ಏಪಲ ಪಾಡುದು. ನಮಕ್ ಪೂರ ವೈಟ್ ವೈಟ್. ಇನಿ ಫುಲ್ ಹಾಸ್ಪಿಟಲ್ ವೈಟ್ ಆತು ಅದೇ. ಓಕೆ ಅಕ್ಕ, ಬಾಯ್. ಬಾಯ್ ಬಾಯ್. ಬಟ್ ಅಯ್ಯೋ, ನಾನು ಕೋಡೆ ನೈಟ್ ಪಾರ್ದಿನ ಇಂಚಿನ ಉಂಟು. ಮಲ್ಲಿಚ್ ಪಕ್ಕ ಚೇಂಜ್ ಮನ್ಪೊಲಿ. ಆ್ಯಂಡ್ ಇನಿ ಇತ್ತೆ ನಮ್ಮ ಡಿಪಾರ್ಟ್ಮೆಂಟ್ ದಕುಲ್ನ ಬರೋಡು ನಾನು ಬೇಗ ಬರ್ಪೈತೆ. ಸೊ ಎನ್ನ ಡಿಪಾರ್ಟ್ ನಮ್ಮ ಡಿಪಾರ್ಟ್ಮೆಂಟ್ ದಕುಲು ಬತ್ತಿ ಬೊಕ್ಕ ಅಕ್ಲೆನ್ಲ ನಿಕ್ಲೆಗ್ ತುಷ್ಪಾವೆ, ಓಕೆನಾ? ಬಾಯ್. ಮೊಲೆಂತುಲೆ ಮೊಲ್ಲ ಗುರ್ತುಂಡತೆ ಲಾಸ್ಟ್ ಟೈಮ್ ತೂದಿತ್ತಾರೆ ನಿಕುಲ್ ಮನಿ ಯಾವೋ ಹಾರರ್ ಹೋಯ್ತು ಇಲ್ಲ ಕಂಡು ಅಕ್ಕ ಬೈದೇನು. ಹಾಯ್, ಇಂಡಿಪೆಂಡೆನ್ಸ್ ಡೇ. ಓ ಯಬ್ಬೋ, ಅವೆಂಗೆ ಇಂಕು ವೆಡ್ನೆಸ್ಡೇ ವಲ್ಲ ಕಾಣ್ ಇಂಡಿಪೆಂಡೆನ್ಸ್ ಅಣ್ಣ. ನಮ್ಮ ಗಣೇಶ ತುಲೆ. ಆ, ನಮ್ಮ ಗಣೇಶ ಅಣ್ಣ. ಹಾಯ್ ಬಲ್ಲೆ ಅವರ, ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ. ಅಯ್ಯೋ, ನಚಿಗಿದೆ. ಓಕೆ ಗೈಸ್, ಇಂಕ್ಲ ಗಣೇಶ ತುಲಿ, ಗಣೇಶಗ್ಲ ಇಂಚ ಮಲ್ದಿ ಮಾಲೆ. ಸರ್, ನಿಮ್ಮನ್ನೊಂದು ತೋರಿಸಿಲ್ಲ ಬ್ಲಾಗಲ್ಲಿ. ಬ್ಲಾಗಲ್ಲಿ ಯಾಕ್ರ? ಹಾಯ್ ಹೇಳಿ ಸರ್. ಇವರು ನಮ್ಮ ಸರ್ ನೋಡಿ, ಎಲ್ಲರೂ ಒಂದು ಹಾಯ್ ಮಾಡಿ. Guys, happy Independence Day. Guys, mole ಉಂಡತೆ ಪನ್ನಾಗ ಬರ್ಪುಜಲ್, ಸೊ I can photo ಬಂದಿದೆ. ಬಿಸಿ ಉಂಡು ಫಾರ್ಮಸಿ. ಎಂಕ್ಲಿಗ್ಲ ಬೇಲೆ ಉಂಡು ಅಂಡ ಕಲಿಂಗಿಲು ಫೋಟೋಗೋಸ್ಕರ ಬರ್ತಿ, ಫೋಟೋ ತೆಪ್ಪೆರೆಗೋಸ್ಕರ ಅತಯ. ಒಲ್ಲದುಂಡೇನೆ ಬರ್ಪುಂಡಿಯ. ಗೈಸ್, ಎಂಕ್ಲಿಗ್ ಇಂಡಿಪೆಂಡೆನ್ಸ್ ಡೇ ಲೆಕ್ಕೋಡು ಸ್ಪೆಷಾಲ್ ಉಂಡು, ಯಾನಿಕ್ಲೆ ತೋಷ್ಪಾವಿಂದಿ. ಇಂಡಿಪೆಂಡೆನ್ಸ್ ಡೇ ಲೆಕ್ಕೋಡು ಬಿರಿಯಾನಿ ಬೊಕ್ಕ ಗುಲಾಬ್ ಜಾಮ್ they ತೋಷ್ಪಾವಿ ನಿಕ್ಲೆ ಗೊಂತ್ಲೆ. They biryani, gulab jam and ಒಂದು ದಾದ ಪನ್ಪುನೆಕ್ ಸಲಾಡ್. ಏನು ಓಪನ್ ಮಲ್ಪೊಡಿ ಎಂಚಯ್ಯ ಮಸಾಲ ಅದೊಂದುಲ್ಲೆ. ಎಸ್, ಗುಲಾಬ್ ಜಾಮೂನ್ ನೆಟ್ ಅರ್ಧ ಮಾತ್ರ ಇಂಕ್ ಬೊಕ ಮುನಿನ ಮುನಿಗೆ ಇಂಕ್ ಗುಲಾಬ್ ಜಾಮೂನ್ ಆತ ಪೂಜಿ. ಯಾರಡ್ಡು ನೀನು ಫಸ್ಟ್? ಯಾರಡ್ಡು ನೀನು? ಒಂಜಿ ಆಯ್ತಕ್ಕ. Next biryani, chicken biryani. Full ಆತ. ಫುಲ್ ಅದ. ರಪ್ರಪಕ್ಕೆ ಒಂಜಿ ವನಸ್ ಮಲ್ಪ ಬಿರಿಯಾನಿ ಪೂರ ತಿನ್ಪೆ, ಬೊಕ್ಕ ನಿಕ್ಲೋಡಿಗೆ ತಿಕ್ಕುವೆ, ಓಕೆನಾ? ಬಡಾತನ್ ಸ್ಟಾರ್ಟ್ ಮಲ್ಪಗ. ಯಪ್ಪ. ಏ ಇಂಜಿನ ಅಕ್ಲು ಮಾತ್ರ ಉಂಡು ಬಂದಿರ. ದಾದ ಬಲಿಪುನ್ ಗೈಸ್, ಬ್ಲಾಗ್ ಪಾಡೊಂದು ಬಲಿಪುನ್ ಆಗ್ತೇನೆ ನೋಡ್ತೀನಿ. ನೋಡಿ, ನೀವು ಎಲ್ಲಿ ಓಡಿದ್ರು ಸಹ ನಾನು ಹಾಕ್ತೇನೆ. ನೀವು ಓಲಾಡ್ತಿದ್ದಿಲ್ಲ ಬಂಜೆ ಫುಲ್, ಅದು ಮೂಲು ನೀರು ಬರವೇ. ಶೋಭಕ್ಕ, happy Independence Day. Thank you. Blog end ಮಲ್ಪೆ ನಿಡೇನೆ. ನಾನು ಇಂಕ್ ಬ್ಲಾಗ್ ಮಲ್ಪೆರ ಒಂದು ಬೊಕ್ಕ ಇಂದು ಬ್ಲಾಗ್ ಎಂಕ್ ಇನ್ನೇ ಪಾಡೋಡ ಆಯ್ನ ಕಾರಣ ಪಾಡೋಣ ಹತ್ರ ಯಾನ್ ಇಡೇನು ಎಂಡ್ ಮಲ್ಪೆ. ನಾನು ಒಂಚೂರು ಎಡಿಟಿಂಗ್ ಪೂರ ಮಲ್ಪೊಡು ಎಂಕ್. ಸೊ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮಂತೊಂದು ಪ್ಲೇ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಆತ್ನೇಟ. ಟಾಟಾ, ಬಾಯ್, ಸಿಯಾ, ಟೇಕ್ ಕೇರ್.